ಲೋಲಾಂಡಲ ಇಂಚಿನ ತೂತರ ಫಸ್ಟ್ ಟೈಮ್ ಎನ್ನ ಪುಚ್ಚಿನ ಅನ್ನಿಕ್ಲೆ ಇಂಟ್ರಡ್ಯೂಸ್ ಮಂತ್ ಕೊರೊಂದುಲ್ಲೆ 41 ರೂಪಾಯಿ ಓಪನ್ ಮನ್ಪುಗ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏರ್ ಮತ್ತೆ ನನ್ನ ವಿಡಿಯೋ ಫಸ್ಟ್ ಟೈಮ್ ತಗೊಂಡುಲ್ಲಾರ ಆಯ್ನತ್ತು ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಕೈತಲಿ ನಂಚಿನ ಬೆಲ್ ಐಕಾನ್ಲ ಪ್ರೆಸ್ ಮನ್ಪುಲೆ ದಯಪಂಡ ಯಾನು ಒವ್ವೇ ಒಂಜಿ ಹೊಸ ವಿಡಿಯೋ ಪಾಡ್ನಲ್ಲ ನಿಮಗೆ ನೋಟಿಫಿಕೇಶನ್ ಬರ್ಪುಂಡು. ಅದಕ್ಕೋಸ್ಕರ ಒಕ್ಕ ಎನ್ನ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಇನ್ನಿತ್ತ ಬ್ಲಾಗ್ನ ಸ್ಟಾರ್ಟ್ ಮನ್ಪುಗ. ತುಲೆ ನವಿಲುಂಡು ಮಸ್ತುಂಡು, ಒಂಜಿ 7 ನವಿಲುಂಡು. ಮಾತ ಪೊನ್ನುಲೆ ಒಂಜಿ ಮಾತ್ರ ಆನಿಪ್ಪುನು. ಆನಿತ್ತಿಜ್ಜಿ ಒಡೆಪೋತುನು ಗೊತ್ತಿಜ್ಜಿ. ಇಂಗ್ಲಗಿನಿ ಚಾಕ್ ಚಪಾತಿಲ ಬಸಳೆ ಸಾರ್ಲ ಬೊಕ್ಕ ಚಾಲ. ಎಲ್ಲ 7th ದಕ್ಲಿಗೆ ಮ್ಯಾಥ್ಸ್ ಎಕ್ಸಾಮ್ಗೆ ಅಂಚೊರ್ತಿ ಬತ್ತದಾಲು ಕಲ್ಪೆರೆ. ಮಸ್ತ್ ದೊಮ್ಮುಂಡು ಅಂಚದು ಒಂತೆ ದೈಕ್ಲೆಗ್ ಒಂತ ನೀರು ಪಾರ್ದು ಬರ್ಕ ಪೋಪುನು. ನೀರು ಕೊನೋ ಒಂದಲ್ಲೇ ತುಳಸಿಗ್ಲ ನೀರು ಪಾಡೋಡು. ತುಳಸಿ ಹಿಡಿದಾದ ಒಂದು ದೈ ಬರ್ತದಂತುಲೆ. ಇದು ತುಲೆ ದೊಂಬುಗು ಬಾಡದು ಹೋತುಂಡು ದೈ. ಈ ಟೆನ್ಷನ್ ದೊಂಬತ್ತ ಭಯಂಕರ ಅಂಚು ಬಾಡುಂಡು ಬೇಗ. ನೀರು ಪಾಡೋ ಒಂದಿಪ್ಪೋಡು ಎಂಕಲ್ ಒಂಜಿ ಸ್ಪೆಷಾಲಿಟಿ ಅಂತ ಇಪ್ಪವೆ ದಾದ ಬಂಡ ದೇ ಎಂಕ್ಲು ಪಾಟೆಡು ವಾದೈ ನಡ್ತ ಗೊತ್ತಾ, ತಾರೆದ ದೈ ನಿಕ್ಲು ಓಲಾಂಡಲ ಇಂಚಿನ ತೂತರ ಏರಂಡಲ ಪಾಟೆಡು ಮತ್ತು ತಾರೆ ದೈ ನಡ್ಪೆರ ಇಜ್ಜಿ ನಮ್ಮೆಲ್ಲಲ್ಲಿ ಮಾತ್ರ ಸ್ಪೆಷಲ್. ಅಲ್ಪೊಂಜಿ ಪೂಂಡು ತುಲೆ ಬಾರಿ ಶೋಕುಂಡು. ಒಯ್ತ ಪೂಂದು ಎಂಕಲ ಗೊತ್ತಿಜ್ಜಿ ಎಲ್ಲ ಶೋಕುಂಡು ತುಲೆ. ಒಂಥರ ಆರೆಂಜ್ ಕಲರ್ ಅದು ಒಕ್ಕ ಮೂಲೊಂಜಿಯನು ಅಲೋವೆರದು ದೈ ನಡ್ತೆ. ದುಮ್ಮುರನಿ ಸೈತಿತ್ತುಂಡು ಐಕ್ ಬಜುಕುರೆ ಮತ ಪಾರ್ದು ಇತ್ತು ನೀರು ಪೂರ ಪಾರ್ದು ಇತ್ತು ಜೀವ ಬತ್ತುಂಡು ಐಕ್. ಎಂಗ್ಲಗಿನಿ ಮಧ್ಯಾಹ್ನ ವನಸು ಬಸಳೆ ಸಾರು, ಕೆತ್ತಿದ ಗ್ರೇವಿ, ಉಪ್ಪಡು, ಮಜ್ಜಿಗೆ. ಮಧ್ಯಾಹ್ನ ಅಂಡ ಅಂಚದು ಜ್ಯೂಸ್ ಬರೋಂಗಿಲ್ಲ. ಈ ಜ್ಯೂಸ್ ಬರ್ತಾರ ನಿಕ್ಲ ಬಿಂದು ದಕ್ಲನ ಜಿಂಜರ್ ಯಾನ್ ಫಸ್ಟ್ ಟೈಮ್ ಕರ್ಪುನೊಂದು ನೀರ್ನೆಡ ಬರ್ತಜಿ ಅನ್ನ ಅಂಡ ಒಂಥರ ಉಂಡು ಕೈಪೆ ಯಾನಿ ಫಸ್ಟ್ ಟೈಮ್ ಎನ್ನ ಪುಚ್ಚಿನ ಅನ್ನಿಕ್ಲೆ ಇಂಟ್ರಡ್ಯೂಸ್ ಮಂತ್ ಕೊರೊಂದುಲ್ಲೆ. ಎನ್ನ ಮೋಕೆದ ಪುಚ್ಚೆ ಎತ್ತ ಪುದರ್ ದೀತಿನಿ ಅನ್ನು ಓರಿಯೋ ಪಂಡದು ಹೇ ಪಾಂಡರ ಮನಸ್ಸನಗ ಲೆಪ್ಪ ಆತೆ ಬೊಕ್ಕ ಜಾಸ್ತಿ ಲೆಪ್ಪು ನಾನು ಬಬ್ಲು ಉಂದೆ. ಹಾಯ್ ಬನ್ ಹಾಯ್ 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 ಬನ್ನದುಂಡು. ನಿಮ್ಮದು ವಿಡಿಯೋ ನಿಕ್ಲೆಡ ಪಂದಿತ್ತೆ ಯಾನ ಮೀಶೋದ ಒಂಜಿ ಡ್ರೆಸ್ ಬರೀರ ಬಾಕಿ ಉಂಡು ಪಂಡದ ಐ ನೆಕ್ಸ್ಟ್ ವಿಡಿಯೋ ನಿಕ್ಲೆ ತೊಯ್ಪ ಪಂದಿತ್ತೆ ಅವು ಬತ್ತುಂಡು ಆ ಆರ್ಡ್ರ್. ಐನ ಈ ವ್ಲಾಗ್ಡ್ ಯಾನು ಅನ್ಬಾಕ್ಸಿಂಗ್ ಮಂತಂದುಲ್ಲೆ ನಿಕ್ಕಲ್ಲ ಎದುರೇ ಯಾನು ಅನ್ಬಾಕ್ಸಿಂಗ್ ಮನ್ಪೆ. ನೆತ್ತ ಪ್ರೈಸ್ ಎತ್ತು ಪಂಡ 41 ರೂಪಾಯಿ ತೋಜು ನನಿಕ್ಲೆಗೆ 41 ರೂಪಾಯಿ ಓಪನ್ ಮನ್ಪುಗ. ఏం చెప్పు వావ్ షోకుండు ವಾವ್ ಮಸ್ತ್ ಶೋಕುಂಡು. 49 ರೂಪೀಸ್ ಓಕೆ ಮಸ್ತ್ ಶೋಕುಂಡು.
ಅಂತ ಒಂಥರ ಕುಂಟುದುಲೆ ಒಂಥರ ಬೇತೇನೆ ತೋಜುಂಡ ಒಂಥರ ಬೇತೆ ಕುಂಟುಂದು ಶೋಕುಂಡು ಡಿಸೈನ್ ಅತ್ತಲೆ ಓಕೆ 49 ರೂಪೀಸ್ಗೆ ಆವೊಂದು ಮತ್ತು ಮಸ್ತ್ ಶೋಕುಂಡು ಈಗ ಮಸ್ತ್ ಇಷ್ಟ ಆಣುಂದು ಮಸ್ತ್ ಕ್ಯೂಟ್ ಉಂಡು ಡ್ರೆಸ್ ಇಂಕ್ ಕ್ವಾಲಿಟಿಲ ಎಡ್ಡುಂಡು ಕ್ವಾಲಿಟಿಲ ಒಂಥರ ಶೋಕುಂಡು ಇಂಚಿನ ಇಜ್ಜನೆ ಅಂಡ ಟೀ ಶರ್ಟ್ ಒಂಜಿಲ ಬೊಕ್ಕ ವೈಟ್ ಕಲರ್ ಟೀ ಶರ್ಟ್ಲೆ ಅಂಡ ಕಮ್ಮಿ ಇತ್ತೆ ಇಲ್ಲಲ್ ಪಾಡ್ನ ಮಾತ್ರ ಉಂಡು ಆತೆ ಇಂಚ ಔಟ್ಸೈಡ್ ಪಾಡ್ನ ಒಂಚಿನ ಕಮ್ಮಿ ಅನ್ನಡಿ ಇಪ್ಪುನು ವೈಟ್ ಕಲರ್ ನಿಕ್ಲೆಗ್ ಈ ಡ್ರೆಸ್ ಇಷ್ಟ ಆಂಡ ಇಜ್ಜ ಪಂಡದು ಕಮೆಂಟ್ ಮನ್ಪುಲೆ ದಯಪಂಡ ಇಂಕಂದು ಮಸ್ತ್ ಇಷ್ಟ ಆಂಡ ಐಕೋಸ್ಕರ ನಿಕ್ಲೆಗ್ ಕಾಪಿ ಆವೊಂದುಂಡು ಯಾನಿತ್ತ ಬೇಗ ಬೆಂದುರ್ಸು ಪಾಡ್ರೆ ಪೋಪುನು ದಯಪಂಡ ಎನ್ಕಿನಿ ಬೇಗ ಮೀದೊಂಚು ಕೊರಗಚ್ಚನಡೆ ಪಾರುಂಡು ದಯಪಂಡ ಎನ್ನ ರಿಸಲ್ಟ್ ಬತ್ತಂಡ ಅಂಚ ಫಸ್ಟ್ ಸೆಮ್ಮದ ಬನ್ನಗನೆ ನಾನು ಕೊರಗಜ್ಜಗ ದಾದಂಡ ಕೊರ್ಪೆನ್ ಪಂದಿತ್ತೆ ಪಾಸ್ ಆಂಡ ಯಾವಿಂಗ್ ಜಸ್ಟ್ ಪಾಸ್ ಆಂಡ ಯಾವ ಒಂದು ಪಂಡದು ನಾನು ಕೊರಗಜ್ಜನ ನೆಂತಿದ್ದೆ ಅಂಚದ್ದು ಕೊರಗಜ್ಜಗ ದಾದಂಡಲ ಬೀಡ ಚಕ್ಕುಲಿ ದಾದಂಡ ಕೊರ್ಕ ಪಂಡದು ಇನಿ ಪೋಂದುಲ್ಲೆ ಇನಿ ಅಲ್ಪ ಆಗೆಲ್ಲುಂಡು ಇಂಕ್ಲ ಇಲ್ಲದ ಕೈತಲೆ ಇಪ್ಪುನು ಕೊರಗಜ್ಜನ ಸನ್ನಿಧಿ ಅಂಚದು ಕೂಡ ಸೆಕೆಂಡ್ ಸೆಮ್ದ ರಿಸಲ್ಟ್ ಎಲ್ಲ ಬರ್ತದ ಅಂಡ್ ಆತ್ನ ಮುಟ್ಟ ಕೊರ್ದೆ ಆಗ್ತಿಜಿ ನನ್ನಲ್ಲ ಐಕ್ ಸೆಕೆಂಡ್ ಸೆಮ್ದ ರಿಸಲ್ಟ್ ಬಂದಾಗಲ್ಲ ಕೊರಗಜ್ಜನ ನೆಂತಿದ್ದೇನೆ ಅಂಚಾದ ರಡ್ಡೆತ್ತಲ ಒಟ್ಟಿಗೆ ಪೊತ್ ಕೊಡ್ದು ಬರ್ಕ ಪಂಡದು ಇನಿ ಪೋಡೊಂದುಲ್ಲೆ ಸಾರಿ ಕಾಲ್ ಕೊರ್ಲೆ ಇಲ್ಲಿ 2 ಸಾರಿ ಕಾಲ್ ಕೊರ್ಲೆ ಈಗ ಐತರ ಸಾಯಂಕಾಲ ತಿಂತಾಂದೆ ಏನಿತ್ತೆ ಕೊರಗಜ್ಜನಡೆ ಪೋದು ಬತ್ತೆ ಮಸ್ತ್ ಖುಷಿ ಆಂಡ ಇನ್ನಿತ್ತ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಆಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೇಟ್ ಮಾಡ್ತಾನಿಪ್ಲೆ ಬಾಯ್.